ಮಾತಾಡಲ್ಲ. Thanks, ಮಸ್ತ್ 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 thanks. ಬಾರಿ ಮೋಕೆಡ್ ಮಂತದಿನ ಒಂಜಿ ಸಿನಿಮಾ. ತುಳು ತುಳು ಭಾಷೆದ ತುಳು ಸಿನಿಮಾನ ಮಿತ್ತ ಕನ್ನಡ ಬಂದು 2 ವರ್ಷ ತ್ಯಾಗ ಮಂತದು ನಮ್ಮ ರೂಪೇಶ್ ಶೆಟ್ಟರ್ ಮಂತದಿನ ಸಿನಿಮಾ. ಎಂಕುಲು ಮನ್ಪುರ ಪೂರಾ ಮಂತದ. ಎಂಕುಲು ಏತ್ ಬಂಗ ಬರ್ರೆ ಆಪುಂಡು ಆತ ಬಂಗ ಮಂತದ್ದು ಸಿನಿಮಾ ಮಂತದ್ದು ನಿಕ್ಲೆಗೋಸ್ಕರ. ನನ್ನ ನಿಕಲ ಜವಾಬ್ದಾರಿ ಒಂದಿನ ದುಮ್ಮು ಕೊರಪಿನ. ಸೊ ನಿಕುಲು ತೂಯಾರ ಸಿನಿಮಾ, ನನ್ನ ಏರ್ ತುವಂದಿನ ಉಲ್ಲೇರು ಅಕುಲು ಎಂಜಾಯ್ ಬಂದ್ ಪಡ ಬರ್ಚ. ಸೊ ನಿಕುಲು ನನ್ನ ಪೋದು ಪನೋಡು ಅಕ್ಲೆಗ್, ಸುರುತ್ತ ವಾರನೆ ಸಿನಿಮಾ ತೂವೋಡು, ರಡ್ನೇ ವಾರ ತೊಂಡ ಮಜಾ ಇಜ್ಜಿ, ಮಾಜಿ ದುಪ್ಪುಂಡು. ಸುರುತ್ತ ವಾರನೆ ಮೀ ಸಿನಿಮಾ ತೂವೋಡು ಒಂದು ಮಾತಾಡಿಟ್ಟ ಪನೋಡು. ನಿಕುಲು ನಿಕಲ ಗ್ರೂಪ್ ಉಪ್ಪುಂಡು ವಾಟ್ಸಾಪ್, ಐಟ್ ಮಾತೆಲ್ಲ ರಿವ್ಯೂ ಪಾಡ್ಲೆ, ಆನ್ಲೈನ್ ರಿವ್ಯೂ ಪಾಡ್ಲೆ. ನಮ್ಮ ಮೋಕೆದ ಮಾತಾಡ್ನಲ್ಲ ಮೋಕೆದ ರೂಪೇಶ್ ಶೆಟ್ಟಿ ಮಂತಿನ ಸಿನಿಮಾ. ನಮ್ಮ ಪ್ರೊಡ್ಯೂಸರ್ ಗೆಂದನ ಕೂಡ ಪತ್ತು ಸಿನಿಮಾ ದೆಪ್ಪೇರು ಕೂಡ ಒಂಜಿ ಸಾವಿರ ಜನಕ್ಕೆ ಬೇಲೆ ಕೊರ್ಪೇರಾರು. ಸೊ ದಯಮಂತದಿ ಸಿನಿಮಾನ ಗೆಂದಾಲೆ. Thank you. S, request ಇದೆ. ಒಂಜಿ ತುಳು ಸಿನಿಮಾ ಇದು. ಕನ್ನಡ ಕನ್ನಡ ನಾಡ basic it's a Tulu cinema, ನಮ್ಮ ಊರ್ದ ಸಿನಿಮಾ. ಸೊ ಅಂಚಾದ ನಿಕ್ಲ ರಿಕ್ವೆಸ್ಟ್ ಆದ ಪಂಡ ನಾನು ನಿಕ್ಲೆ ನಾನು ಆಡಿಯನ್ಸ್ ಏನೊಂದಿಜ್ಜಿ. ನಿಕ್ಲೆಗ್ ಒಂಜಿ ವೇಳೆ ಸಿನಿಮಾ ಲೈಕ್ ಆದಿತ್ತಿನ ಮಾತ್ರ, ಲೈಕ್ ಆತ್ರ ನಿಕ್ಲೆನ ಟೀಮ್, because Nikhil ಒಂಜಿ ವಾರ ತುಂಬ ಸಿನಿಮಾ ತಗೊಂಡಿದ್ದಾರೆ. ನಿಕ್ಲೆ ಎಂಗ್ಲ ಪೊಕ್ಕಳೆ ಸಿನಿಮಾ ತೋಜ ಒಂದಿಜ್ಜ. In case cinema ಎಡ್ಡೆತ್ತಿನ ನಿಕ್ಲೆ ಒಂಜಿ ಜವಾಬ್ದಾರಿ ಕೊರೊಂದಿಲ್ಲ. ಮೂಲು ಬತ್ತಿನ ಜನ ನಾನು ಒಂಜಿ ಪಂಡ್ರೆ ಐದು ಜನ ಕುಡಂಜ ಐದು ಜನಕ್ಕೆ ಬಂಡಲ್ಲ, ಅಗಲ್ ಕುಡಂಜ ಐದು ಜನಕ್ಕೆ ಬಂಡಲ್ಲ. ಸಿನಿಮಾ ಮಲ್ಲ ಮಟ್ಟದ ರೀಚ್ ಆಗ ಸಾಧ್ಯತೆ ಉಂಟು. ಯಾಕಂತ ನಮ್ಮ ಪ್ರೊಡ್ಯೂಸರ್ ನಕ್ಲೆ ತುಳು ಸಿನಿಮಾ ಇನ್ನೊಂದ ತುಳುಕು ಪಾಡುನ ಬಜೆಟ್ ಇರುತ್ತೆ. ಕನ್ನಡದ ಬಜೆಟ್ ತುಳುಕು ಪಾಡದ ತುಳು ಸಿನಿಮಾ ಬಂದಿಲ್ಲ. ಅಪ್ಪ ನಿಕ್ಲ ಜವಾಬ್ದಾರಿ ಆ ಬಜೆಟ್ ಅಕ್ಲಿಗೆ ದೆಪ್ಪಾದ ಕೊರ್ಪುನಂಚಿನವು. ಐತೊಟ್ಟುಗು ಸುನೀಲ್ ಶೆಟ್ರು ಆತು ಪೊರ್ತು ಸ್ಕ್ರೀನ್ ಇತ್ತಿಲ್ಲ. ತುಳು ಭಾಷೆದ ಎನ್ನಪ್ಪ ಭಾಷೆದ ಸಿನಿಮಾ ಅಂದ್ರೆ ಒಂಜೇ ಒಂಜಿ ರೂಪಾಯಿಲ ದೆತೊನಂದ ಆಕ್ಟಿಂಗ್ ಬಂದಿರಿ. ಸೊ ಅಂಚಾದ ಈ ಸಿನಿಮಾ ಮಲ್ಲ ಹಿಟ್ಟಾಡ್ದ ಅರೆ ಕೊರ್ಪುನಂಚಿನ ಗೌರವವು. ಐತ ಒಟ್ಟುಗು ನನಾತು ಅದ್ಭುತವಾದ ತುಳು ಸಿನಿಮಾ ಬೇತೆ ಬೇತೆ ತಂಡದ ಬರರುಂಡು. ಸುಮಾರು ಸಮಸ್ಯೆಗಳು ತುಳು ಸಿನಿಮಾಗ ಪಂಡ ನಮ್ಮ ಟೈಮ್ ಇಜ್ಜಿ. ಬಟ್ ಈ ನಮ್ಮ ತಂಡದ ಪ್ರಯತ್ನದ ಪಂಡ ಕೇವಲ ಒಂದು ಎನ್ನ ಸಿನಿಮಾ, ಒಂದು ಜೈ ಸಿನಿಮಾ. ನನ್ನ ಬರ್ಪುನಂಚಿನ ಇಡೀ ತುಳು ಸಿನಿಮಾ ರಂಗದ ಸಿನಿಮಾಲು ಖಾಲಿ ನಮ್ಮ ತುಳುನಾಟು ಸೌಂಡ್ ಮಂತ್ರಿ ಯಾವ್ಜಿ ಬ್ಯಾಂಗ್ಳೂರು, ಇಡೀ ಕರ್ನಾಟಕ, ಇಡೀ ಇಂಡಿಯಾ, ಯುಎ, ಇಡೀ ವರ್ಲ್ಡ್ ಓಲ್ ಮಾತ ತುಳುವರ್ಲೇರು ಅಕಲ್ ಮಾತ ಪೆರ್ಮೆಡ್ ಕರ್ವಡ್ ಥಿಯೇಟರ್ ತೂಪಬೇಕು ಅವರು. ಅವೇ ಈ ಸಿನಿಮಾ ಉದ್ದೇಶ. ಇದು ಕೆವಿಎನ್ ಅದಕ್ಕೂ ಪಿಎಚ್ಎಫ್ ಮಲಮಲ ಡಿಸ್ಟ್ರಿಬ್ಯೂಷನ್ ಕಂಪನಿ ನಮ್ಮ cinema world wide release ಮಾಡಿದ್ರೆ ರೆಡಿ ಆಗ್ತದೆ. ನವೆಂಬರ್ 14 ತುಳುವೆರೆಗೆ, ತುಳು ಸಿನಿಮಾ ಪ್ರೇಮಿಗಳಿಗೆ it's historical day. ದಾಯಕನ್ ಪಂಡ ನಮ್ಮ ಖಾಲಿ ತುಳುನಾಡು ರಿಲೀಸ್ ಬಂದಿತ್ತ ನವೆಂಬರ್ 14 ಜೈ world wide at a time release ಆಗುವ ಫಸ್ಟ್ ಸಿನಿಮಾ. ಆಣ ಥಿಯೇಟರ್ ಕೊಡ್ತಾರೆ ನಮ್ಮ ದಿನಕ್ಕೆ. ಆಣ ಥಿಯೇಟರ್ ಫುಲ್ ಆಣ ಮಾತ್ರ ನನ್ನ ದುಂಬುಗು ಬರ್ಪಣೆ ಆಗಲ್ಲ, ಅವೇ ಥಿಯೇಟರ್ ಸೆಟಪ್ ತಿಕ್ಕರ ಸಾಧ್ಯ. ಸೊ ನಿಕ್ಲ ರಿಕ್ವೆಸ್ಟ್, ನಿಕ್ಲಿಗೆ ಎಡ್ಡೆ ಆದಿತ್ತನ ಐದು ಜನಕ್ಕಲ್ಲಿ ಆದ್ರೆ. ಸೊ ಇತ್ತ ಇನ್ನು ನಮ್ಮ ಮನಸ್ಸ ಪಾತ್ರ ಇದು ವಿಡಿಯೋ ಕಾತೊಂದು ಬೇತಕ್ಲಿಗೆ ನಿಕ್ಲ ರಿಯಾಕ್ಷನ್ ತೋಜ ಆಡೋದು. ನಿಕ್ಲಿಗೆ ನಿಜವಾದಲ ದೇವರ್ನಾಜ ನಿಕ್ಲಿಗೆ ಲೈಕ್ ಆದಿತ್ತುನ. 3, 2, 1, ಎಂಚೆತ್ತಿನ ಪಂಡ ಏನಾದ್ರೂ ಉಂತವನದ್ದು ಒಂಜಿ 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 30 ಸೆಕೆಂಡ್ ಅಲ್ಲ ನಿಕ್ಲ ಸೌಂಡ್ ಬೋರ್ಡ್ ವಿಡಿಯೋಗೋಸ್ಕರ. ಅವರುಡೆ ಏನಕ್ಕೆ ಇಷ್ಟ ಆದ್ರೆ ಸಾಕು, ಒಂದು ಜನ ಬೇಸರಿಚ್ಚಿ ನನಗೆ ಇಷ್ಟ ಆದ್ರೆ ಪನ್ನೋ ನಂಬಿಕೆ ಅದೇ. ಓ over confidence. 3, 2, 1, ಎಂಚೆತ್ತು. Timing, action, everybody should watch it. Thank you so much. Awesome. Three, two, All the best, all the best to the team. 3, 2, 1. Jai! It was a great experience and worth watching. I really want everyone to watch this movie. It's a wonderful movie. Jai! Super, thank you, ma'am. Thank you. Enjoy the cinema. Very nice. Very nice. ಯಾವ್ದು ಇಷ್ಟ ಆಯ್ತು sir? Acting like. Comedy. Comedy super. ನಾನು ಮಾತಾಡಿ, S. Super, thank you, thank you. ಶೋಕಿತ್ತ. ಶೋಕಿದ್ದೀನಿ. ಜೋರ್ ಅದಕ್ಕೆ 3, 2, 1 ಬಂದ್ರೆ ಜೈ ಬಂದರೆ. Jai. 3, 2, 1. Jai. Super, thank you. Jai Jai, super super. Super ಇತ್ತು. ಎಂಜಾಯ್. ದಾದ ಇಷ್ಟ ಆಯ್ತು? ಬಾರಿ ಶೋಕಿತ್ತು, ಬಾರಿ ಕಾಮಿಡಿ, ಪೂರ ಎಲ್ಲ ಬತ್ತುಲೆ. Super, thank you. ದಾದ ಇಷ್ಟ ಆಗಿದೆ? ದಾದ ಇಷ್ಟ ಆಗಿದೆ? ಎಲ್ಲ ಇಷ್ಟ ಆಯ್ತು. ಎಲ್ಲ ಇಷ್ಟ ಆಯ್ತು. Super, 10 out of 10 sir. ಆ ತುಳುವೆರೆ ಕಾರ್ ಪತ್ತುನಾಗಲಿ, ಕಾರ್ ವೈಪುನಾಗ್ಲಾತ್. ಜೈ ಜೈ ಸುನೀಲ್ ಸರ್. ಸೂಪರ್. ಜೈ super. Sir, okay, super. ಜೈ ಸೈ. ಜೈ ಸೈ. ಭಾರಿ ಶೋಕ್ ಮಾಡ್ತಾರೆ ಆಕ್ಟ್ ಪೂರ. ಸುನೀಲ್ ಶೆಟ್ಟಿ ಭಾರಿ ಆಕ್ಟ್ ಮಾಡ್ತಾರೆ, ಭಾರಿ. ಸೂಪರ್. ಮಾತಾಡಕ್ಕೆ. ಓಕೆ, ಎಂಜಾಯ್. Super. Super ಇತ್ತು ನಮ್ಮ. ಸೂಪರ್ ಇತ್ತು. ದಾಯಿ ಸೂಪರ್ ಇತ್ತು. ಲಾಯಕ್ ಇತ್ತು. ಮಾತ ಸ್ಟೋರಿ ಎಟ್ಟೆತ್ತು. ನನಗೆ ಎರಡು ಸಲ ಬಂದು ಸೂಪರಾ? ಹಾ, bus. Super, thank you. Super ಇತ್ತು. ನನವರ ತೋಂಡಲ್ಲ ಲಾಸ್ ಇತ್ತು. ಲಾಸ್ ಇತ್ತು ಅದೇ. ಸೂಪರ್ ಇತ್ತು. Comedy comedy, emotional emotional, motivation motivation. Extraordinary. So 3, 2, 1. Extraordinary. ಜೈ ಭಾರತ್ ಜೈ. Super, thank you. ಅಮ್ಮ ಎಂಚ ಇತ್ತು? ಏಡಾಯ್ತು? Super. Super. ದಾದ ಇಷ್ಟ? ದಾದ ಇಷ್ಟ ಆಗಿದೆ? Acting light, fighting light, punching lines. Punching. 3, 2, 1. ಜೈ. ಜೈ. ಏಡಾಯ್ತು? ಜೈ. ಜೈ. ಏಡಾಯ್ತು? ದಾದ ಇಷ್ಟ? ದಾದ ಇಷ್ಟ? ಕಾಮಿಡಿ ಮಾತ್ರ. ತೆಲ್ತಾರ ಬಂಜಾರ ತೆಲ್ತಾರ. Super. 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 Movie. Movie. Full comedy. Full comedy. Full comedy. ಐದು ಜನಕ್ಕೆ ಮಾತ್ರ ಗ್ಯಾರಂಟಿ ಬರ್ಬೇಕು. ಐದು ಜನಕ್ಕೆ ಐದು ಜನ ಮಾಡಲಿ. ಹಾ, ಐವತ್ತು ಜನಕ್ಕೆ ಬರ್ಬೇಕು. It was good. It was good. Okay. Cinema ಎಂಚ ಇತ್ತು ನಮ್ಮ? ಭಾರಿ ಲಾಗಿತ್ತು. ನನವರ ಬರ್ಪ, ನನವರ ಬರ್ಪ. ನನವರ ಬರ್ಪ. ಇತ್ತೆ ಬಂದ್ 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 ಪೋಲೆ ದಾ ಇಷ್ಟ ಆಗಿದೆ ಸಿನಿಮಾ? ಊರಲ್ಲ ಮಾತ್ರ ಇಷ್ಟ ಆಂಡ್. ಊರಲ್ಲ ಇಷ್ಟ. ಪೂರ ಗೊತ್ತಾಂಡತೆ. ಕಾಮಿಡಿ ಸ್ಟಾರ ಬಂಜಾರ ತೆಲ್ತಾರ. ಅಲ್ಲಿ ವಸ್ತು ನನ್ನೆಲ್ಲ ಬರ್ಯಾರ ಉಂಟು ನಾನು. Super super, thank you. ದಾದ ಇಷ್ಟ ಆಗಿದೆ? ಪೂರ ಲೈಕ್ ಇತ್ತು. ಕಾಮಿಡಿ ಎಂಚ ಇತ್ತು ಸರ್? ನೈಸ್. ಒಂಜಿ ಗಳಿಗೆ ಇತ್ತೆ ಒಂಜಿ ಒಲಾಲ ಒಂಜಿ ಬುಲ್ಪಿನ ಒಂಜಿ ಎಲಿಮೆಂಟ್ ಇತ್ತನ. ಒಂಜಿ ಗಳಿಗೆ ಬುಲ್ಪಿನ ಸೀನ್ ಬರ್ಕೊಂಡು ಒಲಾಲ ಚುಚ್ಚೂರು. ಚೂರು ಚೂರು ಬರ್ಕೊಂಡು ಆಯ್ತು. ಜಾಸ್ತಿ ತೆಲ್ತಾರ. ಏತಿ ತೆಲ್ತಾರ? ಇತ್ತ ಪೂರೆಲ್ಲ ಸೇರಿದ. 3, 2, 1 ಬರ್ಬೇಕು. ಜೈ ಪರೊಳಗನ. 3, 2, 1. ಜೋರಾದ ಕೈ ಎಂಚ ಹೇಳ್ತದೆ. 3, 2, 1. Super, thank you. ಎಂಚ ಮೇಡಮ್? ಎಡಾಯ್ತು. ಮಸ್ತ್ ಇಷ್ಟ ಆಯ್ನೆ. ಮಸ್ತ್. ಬಂಜಾರ ತೆಲ್ತಾರೆ. ಹೊರ ತೆಲ್ತಾರೆ, ಹೊರ ಬುಲ್ತಾರೆ. ಇಂಚ ತೆಲಿಪ್ನ ಇಂಚ ಬುಲ್ತಾರೆ. ಸಿನಿಮಾ ಇಂಚ ಇತ್ತನು? ಬಾರಿ ಶೋಕಿ ನಾಯಿ, ಬಾರಿ ಶೋಕಿ ಇತ್ತನು. ಪಂಡ ಒಂಜಿ ತುಳು ಮೂವಿ ಬಾಲಿವುಡ್ ರೇಂಜ್ ರೂಪೇಶ್ ಶೆಟ್ಟರ್ಗ್ಲ, ಬೊಕ್ಕ ದೀಪಣ್ಣಗ್ಲ, ಬೊಕ್ಕ ಐಕ್ ಸಹಕಾರ ಮಲ್ತಿನ ಸುನಿಲ್ ಅಣ್ಣಗ್ಲ ಬಾರಿ ಸೂಪರ್ ಆತ. ನನ್ನ ಎಂಟ್ರಿ ಅವಾರ್ಡ್ ಸುನಿಲ್ ಅಣ್ಣನ ಬಾರಿ ಲೈಕ್ ಆತ. ಇಂಚನೆ ಪೋಂಡ ನಮ್ಮ ತುಳು level Tulu industry Yes, next yes. Level ಪೋಪಿನ. Yes, next level. Psych ಆತ. ಇಡಮುಟ್ಟ ಆಯ್ನ ಸಿನಿಮಾ ಒಂಜಿ ಲೆಕ್ಕ. This was different. This was Jai. Okay. ಇಡೆಮುಟ್ಟ ಆಯ್ನ cinema ಒಂಚಿಲಾಕ ಒಂದು. ಕುಡಂಜಿ ಲೆಕ್ಕನಾ? ಒಂದು ಕುಡೊಂಚಿಲಾಕ. Okay. So this was Jai. This was Jai. 3, 2, 1, everyone together. Jai. Super, thank you. Cinema. Super. Why was it super? Full entertainment. Full entertainment. Banjara ತಿಳ್ತಾರೆ. ಮಸ್ತ್ ಖುಷಿ. Comedy, action, action in between ಚೂರ್ ಚೂರ್ ಅಲ್ಪ ಅಲ್ಪ ಖುಷಿಯ scenes. Ending twist. Twist. Super. Sunil Shetty entry super. Super, thank you ma'am, thank you, thank you. Cinema ಎಂಚೈತನ ಒಂಜಿ word. ಎಂಚೈತನ? ಸಾಗಿತ್ತು. ಮಸ್ತ್. Why? Enjoyment is next level. Okay, so ಇದು 3, 2, 1 ಪನ್ಪೆ ಜೈ ಪನ್ನೋಣ. ಓಕೆನಾ? 3, 2, 1. ಇಡಮುಟ್ಟ ಆಯ್ನ ಸಿನಿಮಾ ಲೆಕ್ಕಂದ್ರೆ ಒಂದು ಬೇತನೆ ಮಾತ ಲೆಕ್ಕನ. ಪಿಕ್ಚರ್ದಲ್ಲ ಒಂದೊಂದು ಡಿಫರೆಂಟ್ ಆತದೆ. ಮೆತ್ತಗ್ ಜೋಕ್ಲೆಗ್, ಪಾಲಿಟಿಷಿಯನ್ ಪೋಪುನಕ್ಲೆಗ್ ಒಂಥರ ಮೆಸೇಜ್ ತಿಕ್ಕುದು. ಓಕೆ. ಮಾತ ಪಿಕ್ಚರ್. ಒಂದುವೇ ಲೆವೆಲ್ ನಮ್ಮ ತುಳು ಸಿನಿಮಾ ಪೋಣ ತುಳು industry high level reach ಆಪಿನಿ. ಈ ಬೋರ್ಡ್ ಇಂಡಸ್ಟ್ರಿ ಬೋರ್ಡ್ ಇವರು ನಲ್ಲ ಮಿತ್ತು ಬರೋಡು. Super sir, thank you. ಈ ಸಿನಿಮಾದ ಸಾರಥಿ ಆದಂತದ್ದು, ಸಿನಿಮಾನ ಗೆಂದಾದ ಕೊರ್ನ director and actor Rupesh Shetty sir ನಮ್ಮ ಒಟ್ಟುಗುಲ್ಲೇರು. ಈ ಟೈಮ್ ಆ ಮೂವಿ ತುಪಿನ ಲೆಕ್ಕ ಬೇತೆ ಅನ್ನ ಜನಕುಲ ಒಟ್ಟು ಉಂತದ್ದು ಜನಕುಲ ದೃಷ್ಟಿಕೋನ ಮೂವಿ ತುಪಿನ ಲೆಕ್ಕ ಬೇತೆ ಇತ್ತೆದ ಆನ ಎಕ್ಸೈಟ್ಮೆಂಟ್ ಏನೋ ಉಂಡು, ಏನೋ ಉಂಡು ಜನಕುಲ ರಿಯಾಕ್ಷನ್ಸ್ ಅರೆಗೇನ್ ಚಾಂಡ್. Let's ask. So this is epic moment for you, sir. ಇಡೀ ಮೂಮೆಂಟ್, ಇಡೀ ಮೂವಿದ effort, this is a moment where it is giving the fruit. ಏನಪ್ಪ ಅನ್ಕೊಂಡು? ಇದು ಮಸ್ತ್ ಖುಷಿ ಆಗ್ಬಿಡ್ತು. ಯಾಕಂದ್ರೆ ಪಂಡ ಸುಮಾರು ದಿಕ್ಕಡು ಪ್ರೀಮಿಯರ್ ಶೋಸ್ ಆಂಡ್ ಮಸ್ತ್ ರಿವ್ಯೂಸ್ ಬೈದಂಡೆ. ಅಣ್ಣ ನಮ್ಮ ಊರು ಕುಡ್ಲಡ್ ಆ ರಿವ್ಯೂಸ್ ವೆಯ್ಟ್ ಮಲ್ಪುನ ಅಂಚಿನ ಒಂಜಿ ಆ ಒಂಜಿ ಮೊಮೆಂಟೇ ಬೇತೆ. ಸೊ ಯಾಕಂದ್ರೆ ಪಂಡ ಮಾತಾದಿಕ್ಕಿಲ್ಲ ಪುಗರ್ನಲ್ಲ ನಮ್ಮ ಊರ್ದಕ್ಕಲು ಐನ್ ಆಕ್ಸೆಪ್ಟ್ ಮಲ್ಪುನ ಅಂಚಿನ very important. So ಇನ್ನಿತ one of the biggest premiere show ಇಡೀ ಇಂಡಿಯಾಡ್ ಅಂತ 5,000 ಜಾಸ್ತಿ ಜನ ತೊಗೊಂಡುಲ್ಲೇರು. ಆ್ಯಂಡ್ ಅಕ್ಲ ರಿಯಾಕ್ಷನ್ ತೂನಗ ಆ್ಯಂಡ್ ಇದೇ ಬರ್ತದ ಅಕ್ಲ ಹಕ್ಕೋರ್ನಾಗ ಅಕ್ಲೆಗೊಂಜಿ ತುಳು ಸಿನಿಮಾ ನಮ್ಮ ಸಿನಿಮಾ ಈ ರೀತಿಲಿ ಬೈದ್ರೆ ಪಲ್ಪನ ಆ ಪ್ರೌಡ್ ಫೀಲ್ ಅಕ್ಲೆಗಾನಾಗ ಅವು ನಮ್ಮ ಒಂಜಿ 2 ವರ್ಷದ ಈ ಟೈಮ್ ನಾನು ಒಂಜೇ ಸಿನಿಮಾಗೋಸ್ಕರ ಈ ಒಂಜಿ ಸಿನಿಮಾ ರೆಡ್ಡಿ ಮಲ್ಪಡೋದು 2 ವರ್ಷ ಆ ಟೈಮ್ ಕೊರಿಯದೆ. ಸೊ I ಕೊರ್ನಂಚಿನ ಪ್ರತಿಫಲ ನೆನಪು ಜನಕ್ಕೂ.